ಎಂಚಿದಾರಮ್ಮ ಅಂಚಿಂಚು ಪಾರ ಬಿಡೋಚಾಗ್ಲೇನು ಆಯ್ನತ್ ಬೇಕಾ ಗಾಡಿ ಪಾಡ್ದು ಗಿಡಗಲೆ ತೊಂದಲ್ಲ ಬೇಗ ಪಾಡ್ಯಾ ಗಾಡ ಮಾತ ಕಪ್ಪೆ ಹೋಗಿ ಕೂಡ ಇಟ್ಟು ಪಾಡು ಪ್ರಶ್ನೆ ಗಾಡಿ ಬಾಡಿಯಾ ಬೇಗ ಬೇಗ ಅನ್ನ ಕರೆಕ್ಟ್ ಬಿಡ್ಲಿ ಮರ್ದು ದಯಪಂಡ ಕೊತ್ತಲಿಗೆ ಮಾತ ಚಂಡಿ ಮಲ್ಪೊಚ್ಚಿ ಅವು ಬಜ್ಜಿ ಇದ ಚರ್ಮಗು ಕರೆಕ್ಟ್ ನಾಲ್ ಸುತ್ತಡ್ದಲ್ಲ ಪೂರು ಕ್ಲೀನ್ ಮಲ್ಪಲೆ ನನ್ನಲ್ಲ ನಿಕ್ಲೆ ದಾದ ತುಬಂದುಲ್ಲಾರು ರಡ್ಡ ದಿನ ಬಲ್ಕಿರು ಉಂಡು ನಿಕ್ಲೆನ ತೋಟಗಳ ಪೋದು ಮರ್ದು ಬಿಡ್ಲೆ ಪೋಲೆ ಪೋಲೆ